ಹಾಯ್ ಎಂಕಲೈನ ಫಸ್ಟ್ ದ ತುಳು ಲಾಗುಂದು ಫಸ್ಟ್ ತುಳು ಲಾಗು ಎಂಕಲು ಮಾನೂರು ದೇವಸ್ಥಾನ ಪೋಂದುಲ್ಲ ಪಂಡ ಇನಿ ವರಮಹಾಲಕ್ಷ್ಮಿ ಪೂಜೆ ಆಯ್ತಾ ಸೊ ಅಂಚಾದು ಎಂಕಲು ಪೂರೆಲ್ಲ ಪೋಂದಿಜ ಅಕ್ಕಲು ಉಲಾಯಿ ಪೋಯಿರು ಮಗೆ ಉಲ್ಲೆ ಮುಲ್ಪನೆ ಅಕ್ಕಲೇ ತುಂಬೋಜಿ ಯಾಲ್ನ ಎನ್ನ ಕಂಡನು ರೆಡಿ ಜನ ಪೋಂದುಲ್ಲ ರೆಡಿ ಅದು ಮುಲುಂತುದೇರು ಇನಿ ದಿನಲ ಎಡ್ಡೆ ಉಂಡು ಅದಕ್ಕೋಸ್ಕರನೇ ವರಮಹಾಲಕ್ಷ್ಮಿ ಪೂಜೆ ಉಂಡು ಬಂಡದಿ ಇನಿ ಅನೌನ್ಸ್ ಮಾಡ್ತೀನಿ ಮಾತ್ರ ಖುಷಿಯಾದಿಪ್ಪನೆನ್ವೆ ಒಂದು ಎಡ್ಡೆ ದಿನಟ್ಟು ತುಳು ಬ್ಲಾಗ್ ಶುರು ಮಾಡ್ತಂದ್ರೆ ನಿಗಳ ಸಪೋರ್ಟ್ ಪಾಡು ಎನ್ನ ಅಮ್ಮಲ ಮಗಲ್ಲ ಪಿರಾವಡೆ ಅಂತದೇರು ತೋಜುನತ ಕತ್ತಲೆ ಆತಂದು ಕತ್ತಲ ಆತಿಚ್ಚಿ ಲೈಟ್ ಆಯಂದೆ ಅಂಗಿ ಪಾಡ ನಂಚಿನ ತಿರುಗುವೆ ಎಂಕುಡು ಅಡೇ ಜನ ಪೋದು ಬರ್ಪಿನಿ ಎಂಕಲ್ನ ರಥಟ್ಟು ನಮ್ಮ ಪೋಂದುಲ್ಲ ವರಮಹಾಲಕ್ಷ್ಮಿ ಫಸ್ಟ್ ಗಾಡಿ ಫಸ್ಟ್ ನಾಗರ ಪಂಚಮಿ ಹತ್ತು ಫಸ್ಟ್ ಬರ್ಪಿನಿ ಪರ್ಬ ನಾಗರ ಪಂಚಮಿ ಐದು ಬಕ್ಕ ಬರ್ಪಿನಿ ಅಂಚ ಸೌಂಡ್ ಬರ್ಬಿಡು ಗಾಡಿ ಫೋನಾಗ ವೀಡಿಯೋ ಮಾಡ್ತಾನಲ್ಲ ವಾಯ್ಸ್ ಏನಂದ್ರೆ ಪೊಯ್ ಕೂಲರ ಜಪ್ಪೋಡು ಗೇಟ್ ದೆಪ್ಪೋಡು ಗೇಟ್ ಪಾಡೋಡು ಗೇಟ್ ಪಾಡ್ತೀನಿ ಗೇಟ್ ಪಾಡ್ತಿ ಎಂಕುಲು ಮಸ್ತ್ ದಿನದಿಂದ ಯೋಚನೆ ಮಾಡ್ತೋ ಅಂತ ಮಲ್ಪೋಡು ಒಂದು ತುಳುಟೆ ದಾದ ಮಲ್ಕೊಂಡು ಟೈಮ್ ಕುಡ್ದು ಬರಡತ ವೈಕಲ ವೈಕಲ ಟೈಮ್ ಕುಡ್ದು ಬರಡು ಬರ್ಸದಾದನ ಮಾಯ್ಕನೆ ಆಯ್ತಂದು ಹೌದು ಫಸ್ಟ್ ದೇವಡು ಬರ್ಸ ಬರಡನ್ ಕೈ ಮುಗ್ಗಿನಿ ಸೌಂಡ್ ಆವೊಂದುಂಡು ಗೇಟ್ದ ಬೈಯಡು ಬರ್ತದ ಅರ್ಜೆಂಟ್ ಪಿದಾನಿ ಶೋಕ ಅಂದು ದಾದ ಪಂಡ ಸೀರೆ ತುತ್ತೋಡು ನೇನಿದಿತ್ತೆ ಓಲ ಇಜ್ಜಿ ಬೇರೆ ಬುರ್ಚಿ ಪಂಡಿಯದು ದೇವರ ಮಿತ್ತು ಭಕ್ತಿ ಇತ್ತಂಡ ಯಾವೊಂದು ಸುಪ್ಪೈ ಪೂಜೆ ಪೂರ ಮುಗಿತದು ಇಲ್ಲಡೆ ಬತ್ತ ಅವಳು ಶಾವಿಗೆ ಉಪ್ಪಿಟ್ಟಿತ್ತನು ಉಪ್ಮಾ ಬೊಕ್ಕ ಶೀರೆ ಇತ್ತಂಡು ಬೊಕ್ಕ ನೈವೇದ್ಯದ ಪ್ರಸಾದ ಮಾಲ್ಪೂರಿನ ಕನತದು ಎನ್ನ ಮಗಕ್ಕೆ ಕೊರಿಯ ಮಗೆ ತಿನ್ನೋದು ಕುಲ್ದೆ ಆರು ಅನ್ನಪುರ ಕ್ಲಿಯರ್ ಡ್ರೆಸ್ ಚೇಂಜ್ ಮಾಡ್ತದಾರು ಕುಲ್ದೇರು ನನ್ನ ಮಗಳೇ ಒಂಜಿ ಬಂಜಿ ಕೊರಡು ಬೊಕ್ಕ ಅದೇನು ಜೆಪುಡವಡು ಫಸ್ಟ್ ಅದು ಅಮ್ಮ ಪತೋದು ಕುಲ್ದೇರು ಮುಲ್ಪ ಅವು ಪ್ರಸಾದ ಕನತಿನ ಪ್ರಸಾದನ ಫಸ್ಟ್ ಪಾಲಟ್ಟೋಡಿಗೆ ಅನ್ಸದು ಫಸ್ಟ್ ಎಂಗ್ಳು ಕನತಿನ ಪ್ರಸಾದನ ಪಾರ್ದು ಪೂರೆಲ್ಲ ಇತ್ತೆ ನನ್ನೊಂಜಿ ನೂಲುಂಡು ಕಾಜಿ ದಿಗದನು ಮಲ್ಲ ಮಲ್ಲ ಕಾಜಿ ಎನ್ನ ಕೈಗದಲ್ಲ ಆಪುಜಿ ಪ್ರಸಾದ ದೆಪ್ಪೊಡಿಗೆ ಬಾರಿ ಸೋಕುಡು ಪ್ಯಾಕ್ ಮಾಡ್ತು ಕೊಡ್ತೀರು ಗೋಪುರಂ ಅರಶಿನಲ ಕುಂಕುಮಲ ನಾನು ಒಂಜಿ 1 ಗಂಟೆ ಎರಡು ಉಣ್ಪುನಿ ಜಪ್ಪುನಿ ಇನಿತ ಮುಗಿಂಡ ಎಂಕುಲಿಂದ ಎಯ್ಯ ವ್ಲಾಗ್ ಆದಿಪ್ಪು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಮಸ್ತ್ ಮಲ್ಲ ಮಲ್ಪೆರ ಪೋತುಜ ದಯಪಂಡ ಅಲ್ಪಲ್ ಎಂಕ್ಲೆ ಜಾಸ್ತಿ ವೀಡಿಯೋ ಅಂಪೆರ ಆಯ್ಚಿ ಆರ್ನ ಡ್ರೆಸ್ ಚೇಂಜ್ ಆದಾರು ಕುಲ್ದಿನಿ ದಪ್ಪ ಬರ್ಸ ಎನೆ ಕಡೆ ಪಂಡೆ ಬರ್ಸ ಬರೋಡು ಪೋದ್ ದೇರಡ ಕೈ ಮುಗ್ಗೆ ಬರ್ಸ ಬರಡಂದು ಒಂಜಿನಿ ಕತ್ತಲೆ ಅನ್ನಲ್ಲ ಬರಡು ದೇವೇರೆ ಅತ್ತತ್ತು ಬರ್ಸ ಬೋಡೆ ಒಂಜಿ ತಿಂಗಳು ಬರಡು ಬರ್ಸ ಅಟ್ಲೀಸ್ಟ್ 2 ವಾರ ಬರ್ಸ ಬರಡು ಮತ್ತೆ ಲೈಟ್ ಹಾಕೊಂದುಂಡು ಮೋನಿಗೆ ಎಂಕಲ ಎಡಿಟ್ ಸ್ಟಾರ್ಟ್ ನಾನು ನನ್ನ ಮಗಳೇ ಒಂಜಿ ಬಂಜಿ ಕೊರ್ಪೆ ಫಸ್ಟ್ಗೆ ಓಕೆ ಇಂದು ಈ ವಿಡಿಯೋ ಇಷ್ಟ ಆದಿತ್ತು ನಂಗೆ ಲೈಕ್ ಕೊರ್ಲೆ ಅಂಚಿನಿ ಚಾನಲ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಆವಂದೆ ತಗೊಂಡುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನಿ ಎಂಕಲ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಓಕೆ ಬರ್ಸ ಬರ್ಪ್ಲಾಗ ನಟ್ಲೆ ಫಸ್ಟ್ ಬರ್ಸ ಬರಿಯಾರ ನಟ್ಲೆ ಶೇರ್ ಅವು ಇದು ಪೂರ ಬೊಕ್ಕ ಅನ್ಪುಗ ಓಕೆ ಈ ವಿಡಿಯೋ ಇಷ್ಟ ಆದಿತ್ತು ನಂಗೆ ಲೈಕ್ ಮಾತ್ರ ಕೊರ್ಲೆ ಕೂಡ ಲೈಕ್ ಕೊರ್ಲೆ ಅಂದು ಕೂಡ
ಆರೆಂಗೆ ತಮಾಷೆ ಮಲ್ಪುನು ಸರಿ ಅಂಗಳು ನಮ್ಮಲ ಬೊಬ್ಬೆ ಆಡೊಂದುಲ್ಲೇರು ಏನು ಪಿದೈ ಪೋದು ಅಲ್ಲಿನ ಬಾಲಿನ ನನ್ಪೆ ಬಾಯ್.